Hi guys, welcome to my channel. Bank പോയിരുന്നുണ്ട് ബാങ്ക് പോയത് വർക്കാണ് இந்த ಬ್ಯಾಂಕ್ ಮೂಲಕ 2000 DTB ಅಂದಿದೆ ಡೈಮಂಡ್ ಟ್ರಸ್ಟ್ ಬ್ಯಾಂಕ್ ಈ ದುಡ್ಡು ಕಟ್ಟಬಿಟ್ರೆ ನಾನು ಬರ್ತೇನೆ ಊಟ ಎಂಜಾಯ್ ಮಾಡೋಣ ಹೋದ ವರ್ಕ ಫಸ್ಟ್ ಟೈಮ್ ಹೋಗ್ತೀನಿ ಮಲ್ಪ ಬ್ಯಾಂಕ್ ಮೊತ್ತ ಏನ ಮಾತ ರೂಲ್ಸ್ ಅಂತ ನನಗೆ ಗೊತ್ತಿಜ್ಜಿ ಬ್ಯಾಂಕ್ ಕಡೆ ಹೋದ ವರ್ಕ ನನ್ನ ಬೆತ್ತಡಿ ಒಂಜಿ ಮರ ಉಂಡು ನೆಟ್ ತಾಳಿ ಬಂಡದ ಲೆಕ್ಕನೆ ಮರ ಅಣ್ಣನೆತ್ತ ಕಾಯಿ ಬೇತೇನೆ ಇವರೆಡ್ಡೆ ಪೊರ್ಲುಂಡು ಮರ ಕಾಯಿನ ತಿನ್ಪಿನ ಏನ ಗೊತ್ತಿಚ್ಚಿ ಸೆಕೆ ಬಂಡ ಕಂಡಪಟ್ಟೆ ಸೆಕೆ ಈಗ ಒಂಜಿ ಕೋಲ್ಡ್ ಬರ್ಪಂಜಿ ಕಿನ್ನೆ ಒಂಜಿ ಶಾಪ್ ಬತ್ತೆ ಕೋಲ್ಡ್ನಕ್ಕೆ 2,000 ರೂಪಾಯಿ ಅಂಗಡಿ ಪೂರ ಜ್ಯೂಸು ಕೂಲ್ ಡ್ರಿಂಕ್ಸ್ ಮಾರನ ಚಿಕ್ಕಿ ಉಂಡು ಕಡ್ಲೆ ಉಂಡು ಮಫಿನ್ಸ್ ಉಂಡು ಏರಿಯಾ ಮಾತ್ರ ಎಡ್ಡೆ ಶಾಂತ ಏರಿಯಾ ಏರ್ಲ ಇಜ್ಜಾರೆ ಆತ್ ಪಬ್ಲಿಕ್ ದಾಲ ಜಾಸ್ತಿ ಇಜ್ಜಿ ಮುಲ್ಪ ಈ ಸೈಡ್ ಪುರ ಒಂಥರ ಹಳ್ಳಿದ ಲೆಕ್ಕನೆ ಇಂಚಿಡ ಹಂಪೆಡ್ ಪುರ ಸಿಟಿಡ್ ಪುರ ಮಸ್ತ್ ಪುರ ಜನಕ್ಕಲು ಮಾತಾಡ್ಲಿ ರಾಪೆಲ್ಡ್ ಇನ್ನು ಹೆಂಗಲ್ಲ ಊರದ ಲೆಕ್ಕನೆ ಪೂರ ಶಾಂತ ಏರಿಯಾ ಸಿಡ್ ಪುರ ದಾಲ ಇಜ್ಜಿ ಖಾಲಿ ಜಂಬು ಬಣ್ಣ ಕಂಡಬಟ್ಟೆ ಜಂಬು ವಾರ ಗೊಂಜಿ ರಜಾ ತಿಕ್ಕೊಂಡ ಬೇಲೆ ಕಂಡಬಟ್ಟೆ ಎಪ್ಪುಂಡು ಕುಂಟಾರ್ದೇರೆಗೆ ರೂಮ್ ಕ್ಲೀನ್ ಮಲ್ಪುನ ಇಂಚನೆ ಬರ ಕಿನ್ನ ಬೇಲೆ ಬಂಡದೆ ಅಡೆಗೆ ಒಕ್ಕ ಬೈ ಹಾಪುಂಡು ಒಕ್ಕ ಒಡೆ ಅಂಚಿಂಚಿ ಪೋರೆಲ್ಲ ಹತ್ತೆ ತಾನೆ ಬರ್ಪೇನೆ ಒಂಚೂರು ತಿರುಗಿದು ಒಂಚೂರು ಅಂಚಿಂಚಿ ಹೋದು ಅಂತೆ ನೀರೆಲ್ಲುಂಡು ಲಾಯ್ಗಪ್ಪ ನರ್ಸರಿ ಒಂದು ನರ್ಸರಿ ಮುಲ್ಪ ಬರುತ್ತಲೆ ಬಯಣೆದ ಮರ ಇನ್ನು ಪೂರ ಕಾಟು ಮರ ಪೂರ ಉಂಡು ಮೂಲ ಪೂರ ಸೇಲು ಜಂಬುಗು ಸುತ್ತ ಬತ್ತ ಸಾಕಾಂಡು ನನ್ನ ಬೋದು ರೂಮು ಬೋದು ಕೈಪು ಮಲ್ಪೋಡು ರಡ್ಡು ಜಂಜಿ ಕೊಡ್ತಾರೆ ಎಂಕಲಿಗೆ ಮೀನು ಪಾಡ್ನಂಗಲ್ ಹೋಟೆಲ್ಗೆ ಮೀನು ಪಾಡುವಾರೆ ಅಂಕಲ್ ನಾನು ಅಂಜಿ ಎಂಕ್ ಸಪ್ರೇಟ್ ಬೇತೇನೆ ಮೀನು 10 ರೂಪಾಯಿ ಏನಂಡಲ್ಲ ಕೋಡ ಮೀನು ಪತ್ತ ಎತ್ತಿನದಾಗ ಹೆಂಗಂಜಿ ರಡ್ಡು ಜಂಜಿ ಪತ್ತ ಇದೆ ವಿಡಿಯೋ ಪಾಡುವೆ ಫೋಟೋ ರಡ್ಡೆ ಮಲ್ಲ ಕಲ್ ಜಂಜಿ ಮಾತ್ರ ಜಂಜಿ ಕೆಜಿಗೆ ಏತ 12,000 ಬಂಡೆ ಅಪ್ಪ 12,000 ಬಂಡ ನಮ್ಮ ಇಂಡಿಯಾದ 320 ರೂಪಾಯಿ ಆಪುಂಡು ಕೆಜಿ ಮೀನು ಪೂರ ಹಗ್ಗ ಉಂಡು ಮಲ್ಪ ಎಡ್ಡೆ ಮೀನು ತಿಕ್ಕೊಂಡು ಪೋಯ್ ಆಯ್ತ ದುಂಬುದ ಹೊರಡು ಓ ಮೀನು ಭತ್ತ ಕೆಂಬೇರಿ ಭತ್ತ ಇದಿತ್ತೆ ಅವಲ ಎಡ್ಡೆ ಎತ್ತುಂಡು ಫ್ರೆಶ್ ಇತ್ತುಂಡು ಕೆಂಬೇರಿ ಒಂಜಿ ಎಡ್ಡೆ ಅಂಜಿ ಮೀನ್ದ ಅಂಜಿ ಯಾಪಲ ಅಂಜಿ ಮೀನು 10 ರೂಪಾಯಿ ಪಂಟೆ ಅಂಕಲ್ ಕೊಡ್ಲದಾಗಲು ಮೀನು ತಿನ್ಪಿನಿ ಜಾಸ್ತಿ ಅಂದ ಅದಕ್ಕೆ ಏನು 10 ರೂಪಾಯಿ ಅಂಟೆ ಎಡ್ಡೆ ಮೀನು 10 ರೂಪಾಯಿ ಮೊಲ್ ನಾವು 10 ರೂಪಾಯಿ ನಾವು ಮೂಲಿ ಅಂಕಲ್ ಯೂಸ್ ಮಲ್ಪುಜ ಹೋಟೆಲ್ ಅಂಕಲ್ ಹೋಟೆಲ್ ಬೇತೇನೆ ಮೀನು ಬರ್ಪಿನಿ ಹೋಟೆಲ್ಗೆ ನಮ್ಮ ಜಾಸ್ತಿ ಮೂಲ ಪೊಪ್ಪಿನಿ ಎಟ್ಟಿ ಪೊಪ್ಪುಂಡು ಜಂಬೋ ಎಟ್ಟಿ ಬಕ್ಕ ಮೀನು ಸಾಧಾರಣ ಪೋಪುಂಡು ಆತ ಪಂಪಿನ ಹತ್ತಿಜ್ಜಿ ಹಣ್ಣು ಜಾಸ್ತಿ ಒಪ್ಪಿನಿ ಎಟ್ಟಿ ಒಪ್ಪಿನಿ ರೋಡ್ ಇಂಚಿಡ್ ಆಪೆ ಸೈಡ್ ಕಡ್ಲೆ ಇನ್ನು ಪೂರ ಇನ್ನ ಫಾಸ್ಟ್ ಫುಡ್ದ ಅಂಗಡಿ ಪೂರ ಎಂಕಲ್ನ ರೆಸ್ಟೋರೆಂಟ್ ಇಪ್ಪನೇ ವಾಲ್ಪ ಆಯ್ತಾ ಅಪ್ಪೆದೆ ವಾಲ್ ಅಂಜಿಕಿನ್ನ ಬಿಲ್ಡಿಂಗ್ ತೊಂಜಿಂಡು ಆಯ್ತಾ ಬೆತ್ತಾಡಿ ಇಡಿಪ್ಪುನಿ ಎಂಕಲ್ನ ರೆಸ್ಟೋರೆಂಟ್
ಊರ್ದಾಗಿಲ್ಲ ಅಂದ್ರೆ 2 ನಿಮಿಷ ಅಡಿಕೆ ಎತ್ತು ಬಿಡ್ತೇವೆ. 2 ನಿಮಿಷ ಎಲ್ಲ ಬಡ್ಸಿ ಊರ್ದಾಗಡೆ ಮೊಗಲ್ ಬೊಂಡನ ಉಲ್ಟಾಗೆ ಎತ್ತು ನಾವು ಬೊಂಡ ತೂರೆ ಮಾತ್ರ ಮಲ್ಲ ಎಲ್ಲ ನೀರು ಕಮ್ಮಿ. ಜಂಜಿ ಕ್ಲೀನ್ ಮಲ್ತದ್ದು ಕಟ್ ಮಲ್ತದ್ದು ಫ್ರಿಜ್ ಹಿಡ್ದಿದ್ದಿತ್ತೆ ಕೋಡೆ ಮತ್ತೆ ಮಲ್ಪಗ ಜಂಜಿದ ಕೈಪು ನಾಲ ಮಸ್ತ್ ದಾಲ ಸ್ಪೆಷಲ್ ಮಲ್ಪರೆಜ್ಜಿ ನೀರುಳ್ಳಿ ಟಮಾಟ ಕಾಯಿ ಮುಂಚಿ ಬೇಸೊಪ್ಪು ಬಕ ಒಂಚೂರು ಗಾರ್ಲಿಕ್ ಬಕ ಅಂತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋಣ ಬಕ ಬೋಡಾಪಿನ ಮಸಾಲ ಪೂರ ಮೂಲುಂಡು ಉಪ್ಪು ಮಂಜಲು ಕೊತ್ತಂಬರಿ ಜೀರಿಗೆ चूर एण्णे पाड़े चूर जीरे पाड़गे चूर सासने पाड़गे बेसोप्पु मुंची बेळ्ळुल्ली अंते फ्रೈ आयबक्क ನೀರುಳ್ಳಿ ಪಾಡಿಂದ ನಮ್ಮ ಇಂತಾನೆ ಅಲ್ಪ ಒಂದು ಶಾರ್ಟ್ ಜಾಸ್ತಿ ಪುರ ಒಂದು ಮಲ್ಪೆರೆ ಸುಲಭ ಮಲ್ತು ಬಿಡ್ತೀನಿ ಬೇಗಡಪ್ಪ ವರಿಯಾನೇ ಇರ್ಪೋನು ಹೆಂಗೆ ವರಿಯಾಗಿ ಅವನು ಅಲ್ಲೇ ಮಧ್ಯಾಹ್ನ ಒಟ್ಟು ಹರ್ಕೊಂಡು ಅಂತ ಯಾರಿ ನೀನು ಎತ್ತಿದ್ದಿತ್ತೆ ನೀರುಳ್ಳಿ ಫ್ರೈ ಮತ್ತೊಂದಿತ್ತು ಟೊಮಾಟೊ ಬಾಕು ಪುಳಿ ಕಣತಿನುಂಡು ಪುಳಿ ಆ ತೆಡ್ಡಿಜ್ಜು ಪುಳಿತ ಬದಲು ಒಂಚೂರು ಲಿಂಬೆ ಪುಳಿ ಪಾಡುದು ಇವ್ರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋದು ಅಂತ ಉಪ್ಪು ಪಾಡ್ದು ಕೆಲವರ ನೀರುಳ್ಳಿ ಫ್ರೈ ಮಲ್ಪನಂಗನೆ ಪಾಡ ಅನ್ನ ಪಾಡು ಅಂಜನೆ ಉಪ್ಪು ಫ್ರೈ ಮಲ್ಪನಾಗ ಪಾಂಡ ಎಡ್ಡೆ ಹಾಕೊಂಡು ಅಂಜನೆ ಪುರ ಬಾಕಿದ ಮಸಾಲ ಪಾಡ್ದು ಕೊತ್ತಂಬರಿ ಜೀರಿಗೆ ಒಂತ ಮಂಜಲ್ ಒಂತ ಮುಂಚಿದ ಪುಡಿ ಫ್ರೈ ಮಾಡ್ತದೆ ನನ್ನ ಜಂಜನ್ ಪಾಡುಂಡೆ ಒಂತೆ ನೀರು ಪಾಡಿಯೆ ಜಂಜಿ ಹಣ್ಣು ದಿಕ್ಕಿದೆ ಪಾಡ್ದ ಜಂಜಿ ಅಂತೆ ಬಕ್ಕ ಅಂತೆ ಲಿಂಬು ಗುಂಡು ಬಕ್ಕ ಬೇಯ ಎಡ್ಡೆಡ್ ಬೇಯಿ ಬಕ್ಕ ಒಂಚೂರು ಲಿಂಬು ಗುಂಡು ಬಿಡ್ಕ ಗೆಂಜಿ ಬೇಯಿ ಒಂದುಂಡು ಅಲ್ಲ ತಾರಾಯ್ದಲ್ಲ ಬಾಡ್ರೆ ಇಚ್ಚಿ ಇಂಚನೆ ತಾರಾಯ್ದ ಅಂತೇನೆ ಮಾಡ್ಕೊಂಡು ತಾರಾಯ್ ಉಂಡು ನನ್ನ ತಾರಾಯ್ ಪಿರೇವು ನೀರು ಮೂಲ ತಾರಾಯ್ ಪಿರೇರೆಲ್ಲ ದಾಲ ಇಜ್ಜಿ ಮೂಲ ಪಕ್ಕ ಕಿನ್ನೆ ಸೈಜ್ ಪೂರ ಮಿಕ್ಸಿ ಇಜ್ಜಿ ಅಂಕಲ್ಲ ಮೂಲ ಹೋಟೆಲ್ದ ಪೂರ ಮಲ್ಲ ಮಲ್ಲ ನಿಕ್ಕೊಂಡು ಪೂರ ಮಿಕ್ಸಿ ಪೂರ ಒಂತೆ ಮಸಾಲ ಪೂರ ಪೀಸರೆ ಹಾಪುಜಿ ಮುಲ್ಪ ಆಲ್ಮೋಸ್ಟ್ ಜಂಜಿ ಕಾಯ್ಪು ರೆಡಿ ಆಂಡ್ ಅಂತೆ ಲಿಂಬು ಪಾಡ್ಗಾಯಿ ಪುಳಿ ಮುಂಚೆ ಜಂಜಿ ಪುಳಿ ಮುಂಚೆ ಭಾರಿ ಲಾಯ್ಕಂಡು ಭಾರಿ ಪರಿಮಳ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ವಿಡಿಯೋ